ಬರ್ತಾ ಈಗ ವಿಡಿಯೋ ಮಾಡ್ತಾರೆ ನಮ್ಮ ಮೈ ಕಾಣುತ್ತೆ ಏನೇನೋ ಆಗುತ್ತೋಡು మేడం ఫుల్ ఫిష్ అరే అరే గారు జూకి తిట్టండి అక్క ఇదే పోడే చల్ల చల్ల సర్ తమారి మేగ బారి ಬಂಗೋಂಡು ಅಂದ್ ಫ್ಯೂಚರ್ ಇಡು ಮದಿಮೇಗ ಫ್ಯೂಚರ್ ಇಡು ನನಗ ಬಂಗೋಂಡು ಮದಿಮೇ ಅರಿಗೆ ಯಾನ್ ಕೊರ್ ಯಾನ್ ಡ್ರಾಪ್ ಮಾಡ್ತಾ ಬಸ್ಸಿನೇರಿ ಅತ್ತೆ ಮೆಟ್ರೋ ನಿಂಚಿನ ಕ್ರಾಸ್ ಅಲ್ಪ ಮೆಟ್ರೋ ದಾದಟ್ಟು ಕ್ರಾಸ್ ಅಲ್ಪರೆ ಓಲ್ಲ ದಾಲ ತಿಕ್ಕಿಜಿ ಓಲ್ ತಿಂತಿಂದ ದಾದ ತಿಂತಿಂದೆ ಗೊತ್ತಾಯ್ತು ಯಪ್ಪ ಸಾಕು ಸಾಕು ನನ್ನಾಯಿ ಬನ್ನಿ ತೋರಿಪನಡ ಇಂತೆಂಕಲ್ಲ ನೀನು ಮುಂದೆ ಪೋಯತಾ. ಹಾಯ್ ಗೈಸ್ ನಮಸ್ಕಾರ ಮಾತುರಿಗ್ಲ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ವ್ಲಾಗ್. ನಮಗೆ ಬ್ಯಾಂಗ್ಳೂರು ಬೈದೋನತ್ತೆ ಅಂಚ ಅಲ್ಲೇ ನೋಡೇಲಲ್ಲೇ ಸೋಂಪು ಹೋಗ್ತಿಜ ಅಂಚ ಇನಿ ಯಾನ್ಲ ಅಲ್ಲ ತಿರ್ಗರೆ ಹೋಗ್ತೀನಿ ಒಡೆ ಪ್ರಾಪ ಒಪ್ಪಾದ ನಿಗ್ಲೆ ವ್ಲಾಗ್ ಸಿಗ್ತೋಜಾವ. ಸ್ಟೇ ಟ್ಯೂನ್ಡ್. ಮನಿ ಮೈಕ್ ದೆ ತೊಂದ ಮಾರೆ ಅವೇ ಟೆಸ್ಟ್ ಮಲ್ ತೊಂದುಲ್ಲ ಅವ್ ಮೈಕ್ ನೆ ಕಡೆ ಅಂಕುಲು ಉಲ್ಲಾಡು ಪಾಡು ಅಂತ ತಿರ್ಗದ ಅಂಡ ವಿಡಿಯೋ ಉಂಜಲ ಆಡಿಯೋ ಉಂಜಟ್ಲ ಇಜ್ಜಿ ಐಕಿತ್ತರ ಕುಡೋರ ಟೆಸ್ಟ್ ಮಲ್ಪುಗ ಟೆಸ್ಟಿಂಗ್ ಗೈಸ್ ತುಲೆ ನಾ ಬೈದಿನಿ ಇತ್ತ ಫಸ್ಟ್ ಲೊಕೇಶನ್ ನಮ್ಮ ಬತ್ತದ ಓಳ ಇದೇ ವೈದ ನಮಕ್ ಇಲ್ಲಾಗ ಮುಟ್ಟ ಅಂಚ ಇಡೆಗೆ ವೈದಿನಿ ವರ್ಲ್ಡ್ ಟ್ರೇಡ್ ಸೆಂಟರ್ ಪುರಂಡತೆ ಇದೇ ಬೈದ ನಮ್ಮ ಮುಲು ನೀರು ಮುಲು ಆಕ್ಚುಲಿ ವೆದರ್ ಮಸ್ತ್ ಶೋಕ್ ಒಂದು ವರ್ಲ್ಡ್ ಟ್ರೇಡ್ ಸೆಂಟರ್ ಮಸ್ತ್ ಜನ ಬರ್ಬೇಕು. ನಮ್ಮ ಮೆಟ್ರೋ ಕುಂತ ನಮ್ಮ ಓರಿಯನ್ ಮಾಲ್ ತಿರ್ಗದಾಂಟ ಓರಿಯನ್ ಮಾಲ್ ಹೋಯ್ ಬಾಪ ಬರ್ತಾಯಿ ನಾವು ವಿಡಿಯೋ ಮಾಲ್ ಬರೆಜ್ಜಿಗೆ ಎಂಕುಲ್ದಾದ ಸ್ಟಾರ್ಟಿಂಗ್ ನಮ್ಮ ಮೈ ಕಾಣತ್ತು ಏನೇನೋ ಆಗುಪ್ಪುಡು ಸರ್ಕಸ್ ಮಾಲ್ ತೊಂದಿಲ್ಲ ಇದೇ ಸರಿ ನೋಡು ಬಟ್ ಉಳ್ಳಾಡಿಗೆ ಏನೊಂದು ಇತ್ತಿದಾಲ ಅವು ಬಣ ಏನೋ ನಾಯ್ಸ್ ಕ್ಯಾನ್ಸಲೇಷನ್ ಪೂರ ಅವು ಏನೋ ಆಕ್ಟಿವೇಟ್ ಮಾಡಿದೆ ಸೊ ಅವ್ರು ವಿಡಿಯೋ ಮಲ್ಪರೆ ಫೋಟೋಸ್ ತೆಕ್ಕೊಳ್ಳಿ ಸೊ ಓರಿಯನ್ ಮಾಲ್ ಕೊಪ್ಪಿನಾಗಲೇ ಒಂದು ಇನ್ಫಾರ್ಮೇಶನ್ ಈಗಲೇ ವಿಡಿಯೋ ಮಲ್ಪರೆ ಹಾಕುತ್ತಿ ಓನ್ಲಿ ಯು ಕ್ಯಾನ್ ಟೇಕ್ ಫೋಟೋಸ್ ಅದೇ ಇತ್ತ ನಮ್ಮ ಮಂತ್ರಿ ಮಾಲ್ ಕೋಡುಂದಿಲ್ಲ ಅಂಚ ಮೆಟ್ರೋ ಬತ್ಕುಲ್ದ ಸೊ ನಮಗೆ ಮೆಟ್ರೋಡ್ ಕುಲ್ದು ಜೋಲು ಫಸ್ಟ್ ಟೈಮ್ ಮೆಟ್ರೋಡ್ ಕುಲ್ದು ಅಂಚ ಅಲ್ಲೇದು ಮೆಟ್ರೋಡ್ಲ ಏನ ಓಪಿಂಗ್ ಫಸ್ಟ್ ಟೈಮ್ ಅಲ್ಲ ಅಲ್ಲಿ ಬಂದಿದ್ದಾವೆ ಫಸ್ಟ್ ಟೈಮ್ ಒಂದು ಪಂಡು ಹೆಚ್ಚಿಗೆ ಮೈಕ್ ಚಾಲ್ ಮೈಕ್ ಚಾಲ್ ಮಲ್ತಿಚ್ಚಡ ಮಲ್ಲೆಜ್ಜಿ ಬೊಂಬೈ ಇಡ್ಬೋದೆ ಬೊಂಬೈ ಹಿಡ್ದು ಅಲ್ಲಿಗೆ ಇತ್ತ ನಮ್ಮ ಮೆಟ್ರೋಗ್ ವೇಟ್ ಮಾಡ್ಕೊಂಡುಲ್ಲ ಏಪ ಬರ್ಪುನು ಅಂತ ಆಕ್ಚುಲಿ ನಮ್ಮ ಹೋಗಿ ಗೊತ್ತಿದೆ ಸ್ಟೇಷನ್ ಇತ್ತುಪ್ಪುನು ಸ್ಯಾಂಡಲ್ ಸೋಪ್ ಸ್ಟೇಷನ್ ಉಪ್ಪುನು ಯಾನ್ಲ ಮೆಟ್ರೋ ರಡ್ಡು ಸರ್ತಿ ಪೋತಾತಿ ಸೊ ಇತ್ತ ಮೂಲ್ ನಟ್ಟುಗೊಂದು ಚಾನ್ಸ್ ಸಿಕ್ಕಿ ಇಜಿನ ಇಲ್ಲಡೆ ಏತದು ದೂರ ಪರೋಡ ಏಪಲ ನಮ್ಮ ಇಂಚ ಪೋತುಜ ಇನಿ ಒಂಜಿ ಟ್ರೈನ್ ಅಂಡ್ ಎರರ್ ಮಲ್ತು ನಮನೆ ಪೋಂದಿಲ್ಲ ವಿತೌಟ್ ಎನಿ ಹೆಲ್ಪ್ ಎಂಟು ಮೇರ್ ಇರ್ತೇವೆ ಇನ್ನು ಎಂಚ ಮಲ್ತೊಂದಿಲ್ಲ ಬಣ್ಣ ಗೂಗಲ್ ತೂವೊಂದು ನಮನೆ ಪೋಂದಿಲ್ಲ ಏನ್ ಮಾಡ್ಕೊಂಡು ಗೊತ್ತಿದ್ದಿ ಇತ್ತ ಮಂತ್ರಿ ಮಾಲ್ ಕೋಪ ಮಂತ್ರಿ ಮಾಲ್ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ದಾದಂದು ತೂಕ ನೆಕ್ಸ್ಟ್ ಒಂದ್ ನಮಕ್ ಇಲ್ಲಾರ್ದು ಇದೇ ಪೋಂಡನೆ ಗೊತ್ತಾಪಿನ ಆಕ್ಚುಲಿ ನಮಕ್ ಪ್ರಪಂಚ ಒಂದು ದಾಲೇಜ್ ವರ್ಕ್ ಫ್ರಮ್ ಹೋಮ್ ಅದ್ ಇಲ್ಲಡೆ ಬೆಪ್ ಕಟ್ಟುಂಪುಲ್ ಅಂತ ಐಕಿಂಗ್ ದಾಲ ಗೊತ್ತಾವಂದಿತ್ತು ಒಂಜಿ ಕಲ್ಪು ಗಾಂಧಿತ ಮೋಲಿ ಬುಲ್ಲೋಲು ಅದವಣ ಕಲ್ಪುಗ ಎಕ್ಸ್ಪೆರಿಮೆಂಟ್ ನಿನ್ನ ಓರಿಯನ್ ಮಾಲ್ ದ ಎಕ್ಸ್ಪೀರಿಯನ್ಸ್ ಎಂಚತ್ತನ್ ಶೋಕೆ ಬಟ್ ಒಂಜಿ ಡ್ರಾಬ್ಯಾಕ್ ದಾದ ಪಂಡ ವಿಡಿಯೋ ಮಲ್ಪರೆ ಜವ್ವೆ ಡ್ರಾಬ್ಯಾಕ್ ಬಟ್ ಗಮ್ಮತ್ ಮಲ್ತ ನಡತ್ತದ್ಲ ಸಾಕಾ ಹೌದಾದೆ ನಡತ್ತದೆ ಸಾಕಪ್ಪ ಒಂಜಿ ಗಾಡಿ ಮಲ್ಪ ದಾಲೆ ಜೌಲು ತೂಪಿಲಕ ದಾಲೆ ಜಿನಿ ಜನ ಅಂತೂ ಇತ್ತು ಜಗಬನ ನಮ್ಮ ಕಾಣೆ ಬೇಗ ಪೋತತೆ ಅಂಚ ಜನ ಅಂತೂ ಏರ್ ಲೆಕ್ತಿಜೇರು ಅತ್ತ ಬಟ್ ಅದು ಬೋರ್ ಆತದಲ್ಲ ಇಂಟ್ರೆಸ್ಟಿಂಗ್ ದಾಲೆ ಇದ್ದಾವೆ ಓರಿಯನ್ ಮಾಲ್ ನಿಗಲೆ ಒಂಜಿ ವರ್ಲ್ಡ್ ಟ್ರೇಡ್ ಸೆಂಟರ್ ತೂ ಒಲ್ಲಿಂದ ಅಲ್ಪ ಕುಲ್ಲೊಂದೊಂಚೂರು ಫ್ರೆಶ್ ಏರ್ ಪೂರ ಬರ್ಕೊಂಡು ಆತಿ ಬೊಕ್ಕ ದಾಲೆ ಇದ್ದವ್ರು ಬೊಕ್ಕ ಪೂರ ನಮ್ಮ ಉಂಡೆ ಡ್ರೆಸ್ ಅವು ಒಂದು ನಮ್ಮ ಮೆಟ್ರೋ ನನ್ನಲ್ಲ ಬೈಜಿ ಮಾರೆ ಎಂಕ ಪಾತಿರ್ ಸಾಕಂತ ಪಾಟ್ನಲ್ಲಿ ನಮ್ಮ ಒಂದು ಮೆಟ್ರೋ ಬೈದ ನಮ್ಮ ಫಸ್ಟ್ ಟೈಮ್ ಸಾರಿ ಬಂದು ಇತ್ತ ನಮ್ಮ ಬತ್ತಿ ನೋಡಿ ಗೊತ್ತುಂಡೆ ಅಲ್ಲೇ ಇಡೇಕ್ ಒಂದು ಮೆಟ್ರೋಡ್ ಆಕ್ಚುಲಿ ದಾದ ಪಂಡ ನೆಟ್ ಒಂದು ಮಾಲ್ ಕನೆಕ್ಟೆಡ್ ಉಂಡು ಅಂಚ ಒಂಜಿ ನಮಕೊಂಚ ಕುಡ್ಲಾಡು ಊರುಡು ಮೆಟ್ರೋ ಮಾಲ್ ಸ್ಟ್ಯಾಂಡ್ ತೆಕೊಂಡು ಊರಲ್ಲಿ ಅಂದ್ ಬೊಕ ನಮಕ್ ಬೆದ್ರಡ್ ಕುಡ್ಲಾಗ್ ಮೆಟ್ರೋಡೆ ಕೋರೆ ಭತ್ತ ಕುಲಾಯಿ ಭತ್ತ
ಮೂಲಂಗ ಅಂಚ ರಿಸ್ಟ್ರಿಕ್ಷನ್ಸ್ ಇಜ್ಜಿ ವಿಡಿಯೋ ಮಲ್ಪರೆ ಇಜ್ಜಿ ಪಂದ್ ಮೂಲಂಕಲ್ಲ ದಾಲ ಸದ್ಯಗು ನಾಯ್ಸ್ ಕ್ಯಾನ್ಸಲೇಷನ್ ಪೂರ ದಾಲ ಆತಿಜ್ಜಿ ಒಕ್ಕ ತೂಕ ಆತಾ ಎಸ್. ವ್ಲಾಗಿಂಗ್ ಮಲ್ಪುನ್ ಪನ್ಮಗಳು ನಾಚಿಗೆ ಆಪುನ್ ಮಾರೆ ಸತ್ಯ ಮಾತೆರ್ಲ ತೂಪಿರ್ ಬತ್ತು ಬತ್ತು ತೂಪಿರ್ ದಾದನ್ನೇ ಮಲ್ಪುನ್ ಗೊತ್ತಾಪುಜಿ ನಮ್ಮ ಪುರ ಆತು ಫೇಮಸ್ ವ್ಲಾಗರ್ ಸತ್ತತೆ ನಮ್ಮ ಇನಿಷಿಯಲ್ ಸ್ಟೇಜ್ ಇಡಲ್ಲ ಅಂತ ನಾಚಿಗೆ ಆಪುನ್ ಮಾತೆರ್ಲ ಕಣ್ಣು ಬಾಯಿ ಬಿಡ್ ತೂನಾಗ ನಮ್ಮ ಝೂಕ್ ನಮ್ಮ ನೆಡ್ತಿತ್ತ ಬ್ಯಾಗ್ ಪೂರ ಶಾಪಿಂಗ್ ಆಂಡ್ ನಮ್ಮ ಝೂಕ್ ಬ್ಯಾಗ್ ತಕೊಂಡ ಎನ್ನ ಝೂಕ್ ಮೂಲುಂಡು ಮೂಲ ಝೂಕ್ ಅಲ್ಲ ಅಲ್ಲಿಗೆ ಆಕ್ಚುಲಿ ಬ್ಯಾಕ್ ಪ್ಯಾಕ್ ಬೋರ್ಡ್ ಇತ್ತು ಕಾಲೇಜ್ ಅಂಚ ಝೂಕ್ ದ ಬ್ಯಾಕ್ ಪ್ಯಾಕ್ ದೆತ್ ಕೊರ್ನಿ ಅಲ್ಲಿಗ ಎನ್ನಡ ಆಲ್ಮೋಸ್ಟ್ ಮಾತ ಬ್ಯಾಗ್ಸ್ ಝೂಕ್ ದನೆ ಉಪ್ಪುನು ದಾಯಪಂಡ ಯಾನ್ ಒಂಜ ಝೂಕ್ ದೆತ್ತೊನ್ವೆ ಇಜ್ಜಿಂಡ ವ್ಯಾನ್ ಹುಸೆನ್ ಪಂದ್ ಒಂಜಿ ಬ್ರ್ಯಾಂಡ್ ಉಂಟು ಆಗಲ್ಲ ಮಾತ್ರ ದೆತ್ತೊನ್ ನಾನು ಇಜ್ಜಿಂಡ ಬ್ಯಾಗ್ಸ್ ಓಲ್ ಪ್ರಿಫರ್ ಮಲ್ಪುಜಿ ಎಂಕ್ ಝೂಕ್ ದ ಬ್ಯಾಗ್ ಆಕ್ಚುಲಿ ಗಟ್ಟಿಂದ ಫೀಲ್ ಆಪು ಬ್ಯಾಗ್ ಇದ ಬ್ಯಾಗ್ ಇಷ್ಟ ಏಕಿತ್ತು ಮೇಡಮ್ ಫುಲ್ ಖುಷ್ ಅರೆಗಾರ್ನ ಝೂಕ್ ತಿಕ್ಕೊಂಡಿಂದು ಅಲ್ಲಿ ಯಾನ್ ಝೂಕ್ ದೆತ್ತೊನ್ವೆ ಪಂದ್ ಅಲ್ಲೆಗ್ಲ ಇಂಟ್ರೆಸ್ಟ್ ಆಯ್ನಿತ್ತೆ ಅಲ್ಲ ಝೂಕೆ ಯೂಸ್ ಮಲ್ಪರೆ ಶುರು ಮಲ್ದೋಲ್ ಅದೇ ಮೇಡಮ್ ಎಸ್ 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 ಫ್ಯೂಚರ್ ಮದುವೆಗೆ ಬಾರಿ ಬಂಗೊಂಡು ಅಂದ್ ಫ್ಯೂಚರ್ ಇಡ್ ಮದಿಮೆಗ ಫ್ಯೂಚರ್ ಇಡ್ ನನಗ ಬಂಗೊಂಡು ಮದಿಮೆ ಇಚ್ಚಿಗೆತ್ತ ಆಯ್ ಮದಿಮೆ ಅಂಡ್ ಈ ಮದ್ಮಲತ್ತ ಅಂದ್ರೆ ನನ್ ಮದುವೆ ಪಿನ್ನೆಗ್ ಬಂಗೊಂಡು ಅಲ್ಲೇ ಫುಲ್ ಖುಷಿ ಅಲ್ಲ ಬ್ಯಾಗ್ಲೆ ಅಲ್ಲ ಬ್ಯಾಕ್ ಪ್ಯಾಕ್ ನಾ ಕಾಲೇಜ್ ಝೂ ಕೊಡುವರ್ ಬೋಲ್ ಹೌದಾ ಮಂಜಿ ಏನ ಗ್ರಾಚಾರನ ಏನ ಹಣೆ ಬರ ನಂಗೆ ಗೊತ್ತಾಗ್ತದೆ ಗೊತ್ತುಂಡಿ ನಮ್ಮೊಂದು ನಾಲ್ಕೈದು ಸರ್ತಿ ಆಡಿಯೋ ರೆಕಾರ್ಡ್ ಮಾಡ್ಕೊಂಡು ವಿಡಿಯೋ ಮಲ್ಪ ವೈಟ್ ವಾಯ್ಸ್ ಬರ್ತಿದ್ಜಿ ಮಾರೆ ಈ ಕ್ಯಾಮರಾದ ಇತ್ತ ಲಕ್ಷಣೆ ಇತ್ತ ಯಾತು ಶೋಕ್ ಆದ ವಿಡಿಯೋ ಇತ್ತ ನಮ್ಮ ವಾಯ್ಸ್ ಬರ್ತಿದ್ದಿ ಬೇಜಾರ ಜನಕ್ಕೂ ಮಸ್ತ್ ಉಳ್ಳೆ ನಾಚಿಗೆ ಕ್ಯಾಮೆರಾ ತಿರ್ತು ಬತ್ತ ಅಂದಿತ್ತು ಮಾತದಲ್ಲ ಐಫೈ ಬ್ಲಾಗರ್ಸ್ ಆಗ್ತದ ನಮ್ಮ ರೈಸಿನ ಕ್ಯಾಮೆರಾ ಪತ್ತೊಂದು ತಿರುಗಿದೆ ನಾಚಿಗೆ ನಮ್ಮ ಮೆಟ್ರೋ ಬಾಯ್ ದೀಪಾವಳಿ ಸತ್ಯ ನಮ್ಮ ವಾಲೆವೆಲ್ದ ಕಾಮಿಡಿ ಪನಡೆ ಎಂಕಲೆಗ್ ಗೋಪಾಲ್ ಅನ್ಮಾನು ಪೊರೆತ್ತೀನಿ ಅವ್ರು ರಾಜರಾಜೇಶ್ವರಿ ನಗರಿಗೆ ಎಂಕೊಂಡು ರಾಜಾಜಿನಗರ ಎನ್ನದು ಮೆಟ್ರೋಡು ರಾಜಾಜಿನಗರ ಬೈ ಇತ್ತು ನನ್ನ ಕೂಡ ಮೆಜೆಸ್ಟಿಕ್ ಹೋಗುದು ಪರ್ಪಲ್ ಲೈನ್ ಪಕ್ಕದ ರಾಜಾಜಿನಗರ ರಾಜರಾಜೇಶ್ವರಿ ನಗರ ಕೊಡು ಗೋಪಾಲ್ ಎಂಕಲ ಡಿಮಾರ್ಟ್ ಪೊರೆತ್ತು ಬೈಕ್ ಓ ದೇವರ ಎಂಕಲ ಮೆಟ್ರೋದ ಸರ್ಕಸೆ ಎಂಕಂತ ದಾಲ್ ಅರ್ಥ ಅಲ್ಲಿ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಮುಸುಂಟೆ ಪೊಣ್ಣ ನಿಕ್ಕು ಬ್ಯಾಂಗ್ಳೂರ್ ತಿರ್ಕೊಡತ್ತ ನಾನು ತಿರ್ಗೈ ನಿಕ್ಕು ಬ್ಯಾಂಗ್ಳೂರ್ ಮೆಟ್ರೋಡೆ ತಿರ್ಗೈ ಹಂಗ ಮೆಟ್ರೋಡೆ ತಿರ್ಗೈ ನಾನು ಬ್ಯಾಂಗ್ಳೂರು ಬರೋಣ ಮೊಲೇನ್ ಮೆಟ್ರೋಡೆ ತಿರ್ಗೈ ನಾನು ಬ್ಯಾಂಗ್ಳೂರು ಮೆಜೆಸ್ಟಿಕ್ ಉಡುಲ್ಲ ಗೈಸ್ ಮೆಜೆಸ್ಟಿಕ್ ಇಡ್ದು ನಮಕ್ಕಿತ್ತ ಪರ್ಪಲ್ ಲೈನ್ ಪತ್ತೊಂದು ನಮಕ್ ಇಡೆ ಪೋಡೆ ಚಲ್ಲ ಪಂಡ ಆ ರೂಟ್ ಪತ್ತೊಂಡ್ರೆ ಅಲ್ಲ ಬೋರ್ಡ್ ಹಾಕ್ಬೇಕು ಕ್ಲಿಪ್ ಎನ್ನ ಕ್ಲಿಪ್ ಒಂಜಲ ಬಕ್ಕ ತೊರಿ ಜೈಕ್ ಪೂರ ತುಂಡ ಒಂದಿತ್ತು ಒಂದು ಮಲ್ಲ ಕ್ಲಿಪ್ ಸಮ ತೆಜ್ಜಿ ನಾವು ದುಮ್ ಪೂರ ತಿಕ್ಕೊಂತಿಲ್ಲ ಕ್ಲಿಪ್ ತೆಜ್ಜಿ ನಮ್ಮ ಡಿಮಾರ್ಟ್ ಶಾಪಿಂಗ್ ಸತ್ಯ ಸಾಕಾಂಡ್ ಕಾರು ಬಚ್ಕೊಂಡು ಮಾತ್ರ ಒಂದು ಮಾಲ್ ಬಾರ್ ಶೋಪ್ ಇದಾಯ್ಡ್ಲ ಒಂಥರ ಆರ್ಕಿಟೆಕ್ಚರ್ ಮಸ್ತ್ ಶೋಪ್ ಮೊಲೆ ಓಡ್ತಿ ಬಾರಿ ಬಡ ಆತ ಮಿನಿ ಸಬ್ವೇಡುಲ್ಲ ಗೈಸ್ ಸಬ್ವೇಡುಲ್ಲ ಎಂಕ್ಲೆ ಓಲ್ಲ ದಾಲ ತಿಕ್ಕಜಿ ಓಲ್ ತಿಂಪಿನ್ ದಾದ ತಿಂಪಿನಿಂದೆ ಗೊತ್ತಾಯ್ಜಿ ಯಪ್ಪ ಸಾಕು ಬಾಜಲಂತ ಎಂಕು ನೀರ್ದ ಬಾಟಲ್ಲ ಪತ್ತೊಂದಿನ ಅಮ್ಮ ಪಂಡೆ ನೀರ್ ಕೊನೋಲೇನು ಎಂಕಲೆ ಅಹಂಕಾರ ಎಂಕುಲು ಬೊಚ್ಚಿಂದು ಬಂದು ಬೈದಿನಿ ನೀರ್ದ ಬಾಟ್ಲಿ ಬಾಜಲ ಸಯ್ಯಮ್ಮಲ್ಲ ಓಲ್ಲ ನೀರಿಜ್ಜಿ ಹೊರ ಜ್ಯೂಸ್ ಪರಿಯ ಜ್ಯೂಸ್ ಎಲ್ಲ ಜಾಸ್ತಿ ಬಾಚಲ ಇರ್ಬೇಕ ಸಬ್ಬೇಡು ಪುಲ್ದ ಬೇತ ಓಲ್ಲ ತಿಕ್ಕದಿಜಿ ಎಂಕಲೆ ದಾಲ ತಿಕ್ಕಿಜಿ ಸತ್ಯ ದಾಲ ತಿಕ್ಕಿಜಿ ಮೆಟ್ರೋಡೊಂಜಿ ಆತ್ತು ಪರಾಟಿಯ ನಾನು ಪೊನಗ ಓಲ ಊಬರ್ ಇಚ್ಚಿಂಡ ನಮಕ್ ನಮ್ಮ ಯಾತ್ರಿ ಮಲ್ತೊಂದೆ ಹೋಗಿ ನಾನು ಅಂಚಿಂಚಿನ ಅಡಪರ ತೀರು ಚಪ್ಪ ಸಾಕಂಡ್ ಅಂಡ್ ಬತ್ತನ್ ನಮ್ಮ ಆರ್ಡರ್ ಬತ್ತನ್ ನಮ್ಮ ರೈಸ್ ಬೌಲ್ ಬತ್ತನ್ ಒಂಜಿ ವೆಜ್ ಯಾನ್ ವೆಜ್ಜಿನಿ ಅಂಚ ಎನ್ನ ವೆಜ್ ಬತ್ತಂಡು ಮೊನ್ನ ನಾನ್ ವೆಜ್ ಬತ್ತಂಡು ದಾದ ಏನ್ ಚಪ್ಪುಣನ್ ಗೊತ್ತಿಜಿ ನಾನು ತಿನ್ನೋಡು ತೂದು ಫಸ್ಟ್ ಟೈಮ್ ಬಜಿ ಕುಟ್ಟೆ ಇರ್ನ ಆರಿಯನ್ ಮಾಲ್ ದಾಲ ವಿಡಿಯೋ ಮಾಲ್ ಪರ ಬಿಡ್ತಿದ್ದಾರೆ ಅಂಕಲಕ್ ನಂಗೆ ಪೋಯ್ನಿ ಬತ್ತೀನಿ ಇದಾದ ಮಲ್ತಾರಿ ನೀಡಿ ದಿನ ಇಂಚಿನ ಬೆಲೆ ಅನ್ಕೊಂಡಿಲ್ಲದು ಬೊಕ್ಕ ಬೊಕ್ಕ ಮೀಪುನು ಜಪ್ಪುನು ಮೊಬೈಲ್ ತೋಪಿನಿ ಪಿದಾಯಿ ಬೋಪಿನಿ ಉಲಾಯಿ ಬರ್ಪಿನಿ
ಎನ್ನುಂಡೆ ನಾನು ಫೋನ್ ಮಾಡ್ಕೊಂಡು ಅಲ್ಲಿ ಯಾರಿಗೆ ನಾನು ಏನು ಈ ಇರ್ಮಿನಿ ಅಂಕಲ್ ನಟ್ಟು ಬೈದ್ ವಾಡಿ ಇರಕ್ ದಾಯ್ ಬೈದ್ ಅಂದಾತು ಯೋಂಕುಲ್ ತಿರ್ಗಿನ ತುಂಡ ದೇವರೇ ಮುಂಚಿನ ಮಸಾಜ್ ಮಾಡ್ತಂದ್ರೆ ಅಜ್ಜಿ ಸುಜಾತಕ್ಕೆ ಮಾತಾಡ್ಲಿಕ್ಕೆ ಬೈಕ್ ತಾರಕ್ಕೆ ಹಾ ಎಣ್ಣೆ ಪಾಡ್ದೆ ಮಸಾಜ್ ಮಲ್ಪೊಡೆ ತಾರಕ್ಕೆ ಬಿದ್ದು ಮಾತಾಡ್ಲಕ್ಕ ಇಕ್ಕು ಮೀಯರಿಜ್ಜ ವೀಪು ನಾಯಿ ವೀಪುನ ನೀನೊಂದು ನಾಯಿ ಬಂದಿದೆ ನೀನೊಂದು ನಾಯಿ ಬನ್ನಿ ದಾದಾ ಫೀಲ್ ಆಂಡಿರೆ ಎಂಕಲ್ನ ಸ್ಟೋರಿಗೆ ಎಂದು ಸ್ಟೋರಿ ಬಂದಿತ್ತು ಹಾ ದಾದಂಡು ವಿಡಿಯೋ ಹ್ಮ್ ಇದು ಮಂಟದ ಮೆಜ್ಜ ಬೆಂಗಳೂರು ತಿರುಗಿರತ್ತ ಬ್ಯಾಂಗ್ಳೂರ್ ಇಡೀ ತಿರ್ಗ್ಯ ನಮ್ಮ ಮೆಟ್ರೋ ತಿರ್ಗ್ಯ ಮೊಲೆಗೊಂಜಿ ಮೆಜೆಸ್ಟಿಕ್ ತೂ ಲೆಕ್ಕಂಡು ಅತದೆ ಅಪ್ಪಾಜಿ ತಿರ್ಗಾದ ಮನೆ ಅಂದು ಪಲ್ದಿ ತಿರ್ಗಾದಿಜಿಂದು ಬನ ಇಡೀ ಮೆಟ್ರೋನೇ ತಿರ್ಗೈನಲ್ಲೇ ನಿಮ್ಗೆ ಸತ್ಯ ಅನ್ಪೆ ಅಲ್ಲೇ ಖುಷಿ ಅಂಡು ಮೆಟ್ರೋ ತಿರ್ಗುದು ಅವತ್ತೆ ಕ್ಲೀನ್ ಅರಿಗೆ ಯಾನ್ ಕೊಡ್ ಯಾನ್ ಕ್ರಾಸ್ ಮಲ್ಪ ಹಿಂಗ್ ಗೊತ್ತುಂಡೇರಿ ನೀ ಅತ್ ಮೆಟ್ರೋ ಇಂಚಿನ ಕ್ರಾಸ್ ಅಲ್ಪ ಮೆಟ್ರೋ ದಾದೊಟ್ಟು ಕ್ರಾಸ್ ಅಲ್ಪರೆ ರೋಡ್ ಕ್ರಾಸ್ ಮಲ್ಪ ಅತ್ತೆ ಗೋಪಾಲನ್ ಐಟೆ ಉಂಟು ಕ್ರಾಸ್ ಅವೇ ಅಂಚಿಟ್ ಜತ್ತದ ಅಂಚಿಟ್ ಪೋರೆ ಕ್ರಾಸ್ ಮಲ್ಪೊಡತೆ ಅಂಚ ತಿರ್ಗದು ಬತ್ತ ಅತಾವಣಿ ಪೊಗ್ಗಿ ಅವನಿಗೆ ಗ್ಯಾರಂಟಿ ಇತ್ತು ಇಲ್ಲ ಬಗ್ಗುವ ಬಂದು